ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಚಲರ್ ಮಾತೆಲ್ಲ ಸೌಖ್ಯ ಅನ್ನಿಸ್ತದೆ ಯಾನ ಸೌಖ್ಯಲ್ಲೇ ಹಾಂ ಹಾಂ ಎಲ್ಲ ಸೌಖ್ಯಲ್ಲೇ ಮಸ್ತ್ ದಿನಾಡ್ದಕ್ಕ ಲಾಗ್ ಮಲ್ತೊಂದಲ್ಲೇ ಪಂಡ ಒಂಜಿ ವಾರ ಕರಿಂಡು ತುಜುಂಡು ಲಾಗ್ ಮಲ್ಪಂದೆ. ಸೊ ಲಾಗ್ಲೆ ಅಪ್ಲೋಡ್ ಮಂತುಜಿ ಮಸ್ತ್ ದಿನ ಆತುಂಡು ಲಾಗ್ ಅಪ್ಲೋಡ್ ಮಲ್ಪಂದೆಲ್ಲ. ಅಂಚ ಒಂಜಿ ಎಡಿಟ್ ಮಂತದ್ದು ಅಪ್ಲೋಡ್ ಮನ್ಪುಡು ಮಧ್ಯಾಹ್ನನಾಗ ಬುಕ್ಕ ಒರಿನುಣ್ಣದ ಬುಕ್ಕ ಅಲ್ಲೇ ಇಪ್ಪುಂಡು ಬುಕ್ಕ ಎಡಿಟ್ ಮನ್ಪೆರಾಗ್ಲ ಮನಸ್ಸು ಬರ್ಪುಜಿ. ಸೊ ಅಂಚ ಇತ್ತೆ ಎಡಿಟ್ ಮನ್ಪುಡು ಒಂಜಿ ವೀಡಿಯೋ ವಾಯ್ ಬುಕ್ಕ ಅಪ್ಲೋಡ್ ಮನ್ಪುನ. ಅಂಚ ನನ್ನ ಎಕ್ಸಾಮ್ಲ ಬತ್ತುಂಡು ಇಂಟರ್ನಲ್ ಬುಕ್ಕ ಒಂಚೂರು ಬ್ಯುಸಿ ಅಪ್ಪ. ಬುಕ್ಕ ನೆಕ್ಸ್ಟ್ ವೀಕ್ ಈ ವೀಕ್ ಒಂಚೂರು ಫ್ರೀ ಉಂಡು. ನೆಕ್ಸ್ಟ್ ವೀಕ್ ಎಕ್ಸಾಮ್ ಇತ್ತು ನಡೆದಾರ ಒಂಚೂರು ಬ್ಯುಸಿ ಅಪ್ಪ. ಎಡ್ದುಕ್ಕ ಫ್ರೀ ಇಪ್ಪುಂಡು ಪಂಡ ಎಂಕ್ಲೆಗಿತ್ತೆ ಬರೆಯರಾವು ಮತ್ತು ಮಸ್ತ್ ಜಾಸ್ತಿ ಉಂಡು ದಯಪಂಡ ಒಂಜಿ ವಾರ ಒಂಜಿ ತಿಂಗಳು ಎಂಕ್ಲೆ ಕ್ಲಾಸ್ ಇಜ್ಜಂಡತ. ಸೊ ಅಂಚಾದ ಇತ್ತೆ ಕ್ಲಾಸ್ ಎಲ್ಲ ಮೇಲ್ ಮಲ್ತೊಂದುಲ್ಲೇರು ಅಂಚನೆ ಒಂಚೂರ್ಲ ಫ್ರೀ ಇಪ್ಪುಜಿ. ಅಂಚಾದ ಇನಿ ಲಾಗ್ ಮಲ್ಪೆರ ತುರುಮಂತೆ ಎಡಿಟ್ ಮನ್ಪೆರ ನೈಟ್ ಮನ್ಪೊಲಿ. ಬಟ್ ಒಂಚೂರು ಉದಾಸೀನ ಚೂರು ಜಾಸ್ತಿ ಉಂಡು ಅಂಚಾದ ಎಡಿಟ್ ಮನ್ಪೆರತ್ತಜಿ. ಬಟ್ ಇನಿ ರಜೆ ಆತ. ಸೊ ಅಂಚ ಇನಿ ಮನ್ಪುಗ ಬಂದುಲ್ಲೆ ಅಂಚ ಇನಿ ಏತಾಪುಂಡು ಆತ ವೀಡಿಯೋ ಮನ್ಪುನ ಒಂಜಿ ಎಲ್ಲಿಯ ವೀಡಿಯೋ ಅವು ಪಂಡ ಗೈಸ್ ಎನ್ನ ಬೇಲೆ ಮತ್ತು ಹಾಂಡು. ಸೊ ಇತ್ತೆ ನಾನು ಕುಲ್ಲುದೆ ಲಾಗ್ ಮಲ್ಪೆರ ನಿಕ್ಲೆಗ್ ತಮ್ಮನೇಲಿ ತೂತು ಮತ್ತು ಗೊತ್ತಾದಿಪ್ಪಿತ್ತೇನೆ ದಾದ ವಿಷಯ ಪಾತೆರ ಕುಲ್ಲುದು ನಾ ಬಂದು ಪಂಡ ನಾನು ನಿನ್ನೆ ಔಟ್ಸೈಡ್ ತದಲ್ಲ ಅಂಚಿ ಪೋತ್ಲ ವೀಡಿಯೋ ಮನ್ಪುಜಿ ಏನು ಮಲ್ಪನೆ ಕುಲ್ಲುದು ಈ ಒಂಜಿ ಕಾನ್ಸೆಪ್ಟದ ಬಗ್ಗೆ ಪಾತೆರ್ನ ಅದೇ ದಾದ ಪಂಡ ಎನ್ನ 2K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್. ಸೊ ಹೆಂಗೆ ಮಸ್ತ್ ಖುಷಿ ಅವನುಂಡು ದಾದ ಪಂಡ 1K ಸಬ್ಸ್ಕ್ರೈಬರ್ ಆಯರ ಚೂರು ಟೈಮ್ ಉಂಡು ಹೆಂಗೆ ಆತನು ಪಂಡ ಒಂಜಿ ಕಮ್ಮಿ ವೀಡಿಯೋಡು ಒಂಜಿ 30 ಚಿಲ್ಲರೆ ವೀಡಿಯೋಡು ಹೆಂಗೆ ಸಬ್ಸ್ಕ್ರೈಬರ್ 100,000 ಆತುಂಡು. ಬಟ್ 2K ಅನಗ ಒಂಚೂರು ಲೇಟ್ ಆಂಡ್ ಎನ್ನವಲ ಕೆಲವು ತಪ್ಪಿತ್ತಂಡು ದಾದ ಪಂಡ ಯಾನ್ಲ ಕರೆಕ್ಟಾದ ವೀಡಿಯೋ ಪಾಡೊಂದಿಜ್ಜಂಡು ಐಡ್ದುಕ್ಕ ಎಡ್ಡೆ ಕಂಟೆಂಟ್ಲ ಇತ್ತು ತೊಂದಿಂದಾಪುಂಡು. ಸೊ ಅಂಚಾದ ವೀಡಿಯೋ ಬಲಿತೊಂದಿಜ್ಜಂಡ ವ್ಯೂಸ್ಲ ಬರೊಂದಿಜ್ಜಿ ಬಲಿತೊಂದಿಜ್ಜಂಡ ಆತು ಸಬ್ಸ್ಕ್ರೈಬರ್ಗೆ ಅಟ್ರಾಕ್ಟ್ ಆಪುಲೆಕ ಏನ ವೀಡಿಯೋ ಇಜ್ಜ ಅದಾದ ನಿಂಗೆ ಗೊತ್ತುಜಿ. ಬಟ್ ಇನಿಕ್ 2K ಕಂಪ್ಲೀಟ್ ಆಂಡ್ ಇನಿಕ್ ಅತ್ತ ಮುರನಿಗೆ 2K ಆತುಂಡು. ಬಟ್ ಯಾನು ವೀಡಿಯೋ ಮಂತೊಂದಿಪ್ಪುನ ಇನಿ ಐಡ್ದುಕ್ಕ ಅವು ಏಪ ಕಂಪ್ಲೀಟ್ ಆಯ್ನ ಪಂಡ ಏನ 1 ಇಯರ್ ದಾನಿ ಕಂಪ್ಲೀಟ್ ಆಯ್ನ 2K ಮುರನಿ ಅಕ್ಟೋಬರ್ 28ಗೆ ಏನ ಯೂಟ್ಯೂಬ್ದ ಜರ್ನಿಗೆ 1 ಇಯರ್ ಆಂಡ್. ಸೊ 1 ಇಯರ್ಡ್ ಯಾನು ಅರ್ನ್ ಮಂತಿನ ಸಬ್ಸ್ಕ್ರೈಬರ್ ಬಂಡ ಓನ್ಲಿ 2K ಎಂಕ್ ಮಲ್ತುದಲ್ಲಿ. ಬಟ್ ಯಾನ್ ಒಂಚೂರು ಉದಾಸೀನ ಮಂತೆ ಅಂದಾಪುಂಡು ಬುಕ್ಕ ದಾದ ಪಂಡ ನಾನು ದುಂಬುಗು ಎಡ್ಡೆಡ್ಡೆ ಕಂಟೆಂಟ್ ದಿ ಒಂದು ವೀಡಿಯೋ ಮನ್ಪೊಡು ಬಂದುಲ್ಲೆ ಬಣ್ಣ ಮರ್ಲು ಬೋಡು ಮರ್ಲಿತ್ತನ ಜನಕಲು ತೂಪಿರು. ಬಟ್ ದಾಲ್ ಇಜ್ಜಂತೆ ಒಟ್ರಾಸಿ ವೀಡಿಯೋ ಮನ್ಪುನ ಅಂಚ ಮತ್ತಿಜ್ಜಿ ಚೂರು ಚೇಂಜ್ ಬೋರ್ಡು ಉಂದೆಂತೊಂದೆ. ಸೊ 2K ಸಬ್ಸ್ಕ್ರೈಬರ್ ಆಂಡತ ನಾನು ಒಂಚೂರು ಎಡ್ಡೆಡ್ಡೆ ಕಂಟೆಂಟ್ ಮತ್ತು ಪಾಡ್ವೆ ಐದುಕ್ಕ ಇಂಕ್ ವ್ಯೂಸ್ ಮೈನ್ ಬೋರ್ಡು ಎಂಚ ವ್ಯೂಸ್ ಬರ್ಪುನಂದು ಗೊತ್ತುಜಿ. ಅಂಡ ನಾನು ವಾರಗ್ 2 ವೀಡಿಯೋ ಪಾಡ್ರ ಆಪ್ ಲೆಕ್ಕ ಏನು ವೀಡಿಯೋ ಪಾಡ್ವೆ ಇತ್ತೆ ವಾರಡೊಂಜಿ ಪಾಡೊಂದುಲ್ಲ ಏನಾತಿ ಏನು 5 ದಿನಕ್ಕೊಂಜಿ ಇಂಚ ಪಾಡೊಂದುಲ್ಲೆ. ಸೊ ವಾರಡೊಂಜಿ ವೀಡಿಯೋ ಮಾತ್ರ ಬೂರ್ನೇನು. ಸೊ ಅಂಚಾದ 2K ಮುರನಿಗ ಕಂಪ್ಲೀಟ್ ಆತಂದ್ರೆ. ಬಟ್ ಇನ್ನು ಯಾನ ಇನ್ನ ಬಗ್ಗೆ ಪಾತಿರೊಂದಲ್ಲೇ ಏನ ಸಬ್ಸ್ಕ್ರೈಬರ್ ಆದಿಪ್ಪುನ ನಿಕ್ಲೆಗ್ ಮಾತೆರೆಗ್ಲ ಅಂಚನೆ ಏನ ವೀಡಿಯೋಸ್ ತೊಗೊಂಡಿಪ್ಪುನ ನಿಕ್ಲೆಗ್ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ಏನ 1 ಇಯರ್ದ ಜರ್ನಿ ಲಾಂಡ್. ಸೊ ಕೆಲವು ಕ್ವಶನ್ ಉಂಡು ದಾದ ಪಂಡ ಸುಮಾರು ಸರ್ತಿ ಕೇಂದರ್. ಬಟ್ ಯಾನ್ ಪಿರ ಪನ್ಪೆ ವಾಪಸ್ ಕೇನೊಂದೇ ಉಲ್ಲರು ಪಂಡ ನೆಟ್ ಕಮೆಂಟ್ಡ್. ಸೊ ಪನ್ಪೆ ದಾದಂದು ಫಸ್ಟ್ಗೆ ಎನ್ನ ಪುದಾರ್ದಾದ ಅಂದ್ಗೆ ಏನೊಂದುಲ್ಲೇರು ಎನ್ನ ಪುದರ್ ಕೀರ್ತನವ ಐಡ್ದಕ್ಕೆ ಎನ್ನ ಕಾಲೇಜ್ ಒಂದಿಗೆ ಏನೊಂದುಲ್ಲಾರು ಎನ್ನ ಕಾಲೇಜ್ GFJC ಬೆಳ್ಳಂದೂರು ನಿಕ್ಲೆಗೆ ಇಂಟ್ರೆಸ್ಟ್ ಇತ್ತನ ಬರೋಲಿ ನಮ್ಮ ಕಾಲೇಜಿಗೆ. ಆ್ಯಂಡ್ ಮಸ್ತ್ ಆಪರ್ಚುನಿಟೀಸ್ ಉಂಡು ನಮ್ಮ ಕಾಲೇಜಿಡು ಬಲಿ ಅಂಚನೆ ಎಂಕ್ಲೆ ಎಲ್ಲ ಏರ್ ಮತ್ತೆ ಇಪ್ಪನ ಅಂತಿತ್ತಾರೆ ಕೇಂದಿತ್ತಾರೆ. ಸೊ 4 ಜನ ಇಪ್ಪನ ಯಾನು ಅಪ್ಪ ಅಮ್ಮ ಅಕ್ಕ ಇತ್ತೆ ಬೆತ್ತದಿ ಕಡೆ ಜಾಬ್ ಮಲ್ತೊಂದುಲ್ಲಲು ಅಂಚ ಐಡ್ದಕ್ಕ ಇಯರ್ ಒಂದು ಕೇಂದಿತ್ತಾರೆ. ಯಾನು ಫೈನಲ್ ಇಯರ್ BA ಸ್ಟಡಿ ಮಲ್ತೊಂದುಲ್ಲೆ. ಸೊ ನೆಕ್ಸ್ಟ್ ಇರ್ನ ಗೋಲು ಒಂದ್ಲ ಕೇಂದಿತ್ತಾರೆ. ಸೊ ಯಾನ ಇನ್ನಿತ್ತೆ ರಿವೀಲ್ ಮಲ್ಪುಜಿ ಪಂಡ ಅವು ಮಲ್ಪೆನ ಇಜ್ಜನ ಎಂಕೆ ಕನ್ಫರ್ಮ್ ಇಜ್ಜಿ. ಬಟ್ 75% ಮನ್ಪೊಡುಂದುಲ್ಲೆ. ಸೊ ದಾದ ನಿಂಗೆ ಗೊತ್ತುಜಿ ಅಂಚ ಆಯ್ತು ಪ್ಲ್ಯಾನಿಂಗ್ ದಾದ ಎಂಕೆ ಕರೆಕ್ಟ್ ಗೊತ್ತುಜಿ ಪಂಡ ಮನ್ಪುಜ ಆತು ಬೇತೆ ಫೀಲ್ಡ್ಗೆ ಹೋಗ್ಪೆನ ಅವು ದಾದ ನಿಂಗೆ ಕರೆಕ್ಟ್ ಗೊತ್ತುಜಿ. ಅಂಚ ಅದು ಯಾನು ಇತ್ತೆ ಗೋಲ್ದ ಬಗ್ಗೆ ಅಂದಲಿತ್ತೆ ಸದ್ಯಕ್ಕೆ ರಿವೀಲ್ ಮಲ್ಪುಜಿ. ಆಫ್ಟರ್ ಡಿಗ್ರಿ ಪನ್ಪೆನ್ ಲಾಗ್ಡ್ ಮಾನಿಟೈಸೇಷನ್ ಆಂಡಾಂದೆ ನಡೆಯರೋಕೆ ಎಂದಿತ್ತಿರು ಮಾನಿಟೈಸೇಷನ್ಗೆ ಯಾನು ಅಪ್ಲೈ ಮಲ್ತದುಜಿ. ಸೊ ಒಂಜಿ ಪ್ರೊಸೆಸ್ಲ ಒಂದು ದಾದ ಸ್ಟೆಪ್ಲ ಆತುಜಿನ. ಸೊ ನಾನು ಸ್ಟಾರ್ಟ್ ಮನ್ಪೊಡಾತೆ. ಬಟ್ ಎಂಕ ಮೇಲ್ ಬತ್ತದುಂಡು ಅಂಚ ಒಂಜಿ ಬರ್ಪುಂಡತ ದಾದಪ್ಪ ಗೂಗಲ್ ಆ್ಯಡ್ಸೆನ್ಸ್ ಅವು ಮತ್ತು ಬರ್ಪುನ
ಬರ್ಪುಂಡು ನೆಕ್ಸ್ಟ್ ಬಟ್ ಯಾನ ಇಕ್ಕ ಟ್ರೈ ಮಂತದ್ಜಿ ಪಂಡ ಒಂಚೂರು ಬಿಸಿ ಇತ್ತೆ ಯಾನ ಅಂಚದು ಬೊಕ ಎಂಕೈನ ಬಗ್ಗೆ ಯಾನ್ ಒಂಚೂರು ಮೊಬೈಲ್ ಒಂಚೂರು ಪಿರ ಬಾಕಿದ ಒಂಚೂರು ಒಂಚೂರು ಗೊತ್ತುಂಡು ಪೂರ ಗೊತ್ತಿಪ್ಪುಜಿ ಗೊತ್ತುಜಿ ಬಟ್ ಚೂರು ಗೊತ್ತು ಎಂಕ್ ಮೊಬೈಲ್ ದೆಟ್ಟು ಯಾನ್ ಮಸ್ತ್ ಪಿರ ಪಂಡ ಅವು ಎಂಚವ್ರ ಮಲ್ಪುನ ನಿಂಗೆ ಅದು ಗೊತ್ತುಜಿ ಬಟ್ ಕೆಲದಕ್ಲು ಟ್ಯೂಬ್ಲೈಟ್ ಅಂಚೆ ಅನ್ಪಿರು ಇಪ್ಪಡು ಮಾತು ಏರ್ಲ ಮುಲ್ಪ ಸರ್ವಜ್ಞಾನಕ್ಲು ಇಜ್ಜಿರು ಕೆಲವದಕ್ಲು ಒಂಜಿ ವಿಷಯಡು ಜಾಸ್ತಿ ಇತ್ತನ ಕೆಲವದಕ್ಲು ಬುಕ್ ಒಂಜಿ ವಿಷಯಡು ಒಂಚೂರು ಮಿತ್ತಿಪ್ಪರು ಸೊ ಅಂಚ ಏರೆಂಚೆಲ್ಲ ಪನಡು ಬುಕ್ಕ ನಮ್ಮದಾದ ಪಂಡ ನಿಕ್ಕಾದ ಟ್ರೈ ಮನ್ಪೆರಾಪುಜಿ ಅಂಚೆ ಅಂಚ ಎಂಕ ಒಂಜಿ 2-3 ಜನ ಪಂಡೇರು ನಿಕ್ಕಾದಂಚ ಮಂತರಾಪುಜಿ ಬಾಕಿದಗಿಲ್ಟ ಕೆಲವೊಂದು ಪೋಡಾತ ನಮ್ಮನೆ ಮಂತಂಡ ಎಡ್ಡಾತ ಅಂಚೆ ಅಂಚ ಅಂದಿರು ಸೊ ಎಂಕ್ ಗೊತ್ತಿಜ್ಜಂದೇನು ಯಾನು ಪೋದು ಮಲ್ತುಂಡ ಅದು ಕಲ್ಪನಾ ವಿಷಯ ಅಂದು ಅಂಡ ಒಲಾಂಟ ಹೆಚ್ಚು ಕಮ್ಮಿ ಅಂಡ ದುಂಬೆ ಎಂಕ್ ದಲ ಗೊತ್ತುಜಿ ಯಾನು ಪೋಡ್ತೊಂದು ಮಂತದ್ದು ಅಲ್ಲದನ್ನ ಹೆಚ್ಚು ಕಮ್ಮಿ ಅಂಡ ಒಕ್ಕಡೆ ಇತ್ತನವಲ್ಲ ಪೋಂಡ ಬುಕ್ಕ ಪೊಡಿಯವ್ ನಿಂಕ್ ಸೊ ಇಕ್ಕದು ಯಾನ ಮುಟ್ಟಿಯಾರ ಪೋಪುಜಿ ಸೊ ನೆಕ್ಸ್ಟ್ ಅದನ್ನ ಪಿರ ಒಂಜಿ ಚಾನಲ್ ಮಲ್ತುಂಡ ಸೊ ಐಟಿ ಆನೆ ಮನ್ಪೆ ಟ್ರೈ ಮನ್ಪೆ ಅದಕ್ಕೆ ಎಂದು ಅಂಚ ನೆಕ್ಸ್ಟ್ ಚಾನಲ್ ಮಲ್ಪೊಡು ಒಂದು ಪ್ಲಾನಿಂಗ್ ಉಂಡು ಗೊತ್ತುಜಿ ದಾದಾಪುಣೊಂದು ನೆಕ್ಸ್ಟ್ ಏನು ಚಾನಲ್ ಮಲ್ತಾ ಬುಕ್ಕ ರಿವೀಲ್ ಮಲ್ಪೆ ಸೊ ಅಂಚ ಬುಕ್ಕ ಕುಡೋರ ಪಣ್ಣೊಂದುಲ್ಲೆ ಮಾತೆರೆಗ್ಲ ಎನ್ನ ಸಬ್ಸ್ಕ್ರೈಬರ್ ಆದಿಪ್ಪಡು ಎನ್ನ ವ್ಯೂವರ್ಸ್ ಆದಿಪ್ಪಡು ಪಂಡ ಆಡಿಯನ್ಸ್ ಆದಿಪ್ಪಡು ಅಂಚನೆ ಎಂಕ್ ಸಪೋರ್ಟ್ ಮಂತೊಂದಿಪ್ಪನ ಪಂಡ ಮೆಸೇಜ್ ಮಂತದ್ದು ಕಮೆಂಟ್ ಮಂತದ್ದು ಸಾತ್ ಕೊರೊಂದಿಪ್ಪರತ್ತ ಎಡ್ಡೆ ಆಪುಂಡು ಸೀಸ್ ಇಂಚನೆ ಕಂಟಿನ್ಯೂ ಮಂತೊಂದಿಪ್ಪಲಿ ಅಂಚ ಇಂಚಂದು ಪುರ ಪನ್ಪರತ ಸೊ ಪಂಡ ಎಡ್ಡೆ ಪಾತೆರಡು ಉಗ್ಗಡ್ತಿದ ಪಾತೆರಡು ದುಂಬು ನನ ಒಂಜಿ ಸ್ಟೆಪ್ ತುಂಬು ದೀಪನಂಚಿನ ಒಂಜಿ ಪಾತೆರ ಪನ್ಪರತ ಸೊ ಅಂಚ ಮತ್ತ ಪನ್ಪನಕ್ಲೆಗ್ ಮಸ್ತ್ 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 ಥ್ಯಾಂಕ್ಸ್ ದಾಯ್ ಪಂಡ ಅಂಚ ಪುರ ಪನ್ನಾಗ ನಮಕೊಂಥರ ಖುಷಿ ಆಗುತ್ತೆ ಖಾರ ಇಪ್ಪನಾಗ್ಲಿತ್ತಂಟ ಎಂಕ ಸತ್ಯ ಮನೋಡಂಟ ಎಂಕ ಯಾರನ್ನ ಪಂಡೆ ಅನ್ಬೇಕು ಆ ಬೇಲೆಗೆ ಪೋಪುಜಿ ಅಂಚೆ ಯಾನೈನ ಒಂಥರ ಅಕ್ಲು ಪಂಡ ಬುಕ್ ಬಿಡ್ತೇ ಬಿಡ್ಪನ ಅಂಚೆ ಪಿರಾವಡ್ದು ಬಂದ ಮಾತು ವಿಷಯ ಅನ್ನತ್ತು ಕೆಲವುದು ಎಂಕಿ ಗೊತ್ತಾಗ್ಬಿಡತ್ತ ಓ ಎಂದು ಎನ್ನ ಕರೆಕ್ಟ್ ಹಾಪುಜಿ ಬಂದು ಎಂಕ್ ಲಾಗದ ವಿಷಯ ಪಂಡೆ ಮಸ್ತ್ ಜನ ತೂಪ ಇರತ್ತ ತೂಯಿನಕ್ಲು ಪನ್ನಾಗ ಎಂಕೊಂಥರ ಪೊಡಿ ಅವ್ನ ಬಟ್ ಒಂಜಿ 90% ಜನ ಎಂಕ್ ಎಡ್ಡೆ ಸಪೋರ್ಟ್ ಮಂತದಿರು ಎನ್ನ ಇತ್ತೆದ ನೆಟ್ ಎನ್ನ ಒಂಜಿ 2K ಇದು 100% ಜನ ಅಂದು 100 ಜನ ಇಂಕ 90% ಜನ ಇಂಕ ಎಡ್ಡೆ ಸಪೋರ್ಟ್ ಮಂತದಿರು ಬಟ್ ಬೆತ್ತಡಿರ್ತು ಕಮೆಂಟ್ ಮನ್ಪನಕ್ಲು ಮಂತೊಲ್ಲೇರು ಅಕ್ಲೆಗೆ ಅಂತ ಅಲ್ಲ ಪನ್ಪುಜಿ ಸೊ ದಾದ ಪಂಡದ ದಾದು ಸುಖಾತ ಅಂಚ ಏ ಪನ ಒಂಜಿ ನಾಡ್ಲ ಸಕ್ಸಸ್ ತಿಕ್ಕು ಮನ್ಪನ ಒಂಜಿ ಎಲ್ಯ ನಂಬಿಕೆ ಸೊ ಅಂಚ ಎಂಗಂತೂ ಮಸ್ತ್ ಖುಷಿ ಅಂದರು 2K ಸ್ಪೆಷಲ್ ಎಂದು ಏ ಪನ್ನ ಮನ್ಪೆ ಇನ್ನೇನು ಲಾಗ್ ಮಲ್ಪೆ ನೆನ್ತಿಜ್ಜಂಡು ಸೊ ಅನ್ಎಕ್ಸ್ಪೆಕ್ಟೆಡ್ ಆತು ಮಂತೊಂದಿಪ್ಪುನ ದಯಪಂಡ ಎಲ್ಲಂಚ ಎಕ್ಸಾಮ್ ಉಂಡತ ಸೊ ಅಂಚ ಅದಕ್ಕೆ ಪ್ರಿಪೇರ್ ಆನಾಗ ಇಂಕ ಲಾಗ್ ಮಲ್ಪ ರೆಡಿ ಇತ್ತಂಡ ಪಾಡೊಲಿ ಆ ಟೈಮಡು ಇಜ್ಜಂಡ ಎಂಕ್ ಒಂಜಿ ವಾರಲ್ಲಿ ಪೋಪುಂಡು ಪೊಕ್ಕಡೆ ಐಕಾದಿ ಅನಿತೆ ಮಂತನ ದಾದಾ ಲಾಗ್ ಮಲ್ತನ 2K ಸ್ಪೆಷಲ್ ಏನು ನೆಕ್ಸ್ಟ್ ವೀಕ್ ಅತ್ತು ಬರ್ಪಿ ವೀಕ್ ಮನ್ಪೆ ಪಂಡ ಎಲ್ಲಂಜಿ ದಾದನ ಒಂಜಿ ಬೋರ್ಚಿ ಸಂಡೇ ಅನ್ ಮನ್ಪೆ ನರಕ ಚತುರ್ದಶಿ ದೀಪಾವಳಿಗೆ ದುಂಬುನನಿ ಅದಕ್ಕೆ ಎನ್ನ ಬರ್ಡೇ ಮತ್ತೊಂದು ಒಟ್ಟೊಟ್ಟಿಗೂ ಸೊ ಐನ ವೀಡಿಯೋ ಮತ್ತೆ ಇಪ್ಪನಾಗ ಮಸ್ತ್ ವೀಡಿಯೋ ಅಪ್ಪ ನನ್ನ ಜಾತ್ರೆ ಅವು ಒಂದು ಪುರ ಬಂದಾಗ ವೀಡಿಯೋ ಮಸ್ತ್ ಮಂತಾರ ಆ ಒಂದು ನಿಂತದೆ ಬುಕ್ಕ ಫೈನಲ್ ಇಯರ್ ಅತ್ತ ಒಂಚೂರು ಎಕ್ಸಾಮ್ಗೆ ಮತ್ತೆ ಪ್ರಿಪೇರ್ ಆಯ್ಯಾರ ಮತ್ತೆ ಇಪ್ಪುಂಡು ಅಂಚ ದಾದ ಅಂತ ಗೊತ್ತುಜಿತ್ತೆ ಸೊ ಯಾನು 2K ಸ್ಪೆಷಲ್ ದಾದನ ಒಂಜಿ ಸ್ವೀಟ್ ಮನ್ಪೆ ಏನಟ ರೆಸಿಪಿ ಮನ್ಪಲೆ ಮಸ್ತ್ ಜನ ಬಂದರು ಸೊ ರೆಸಿಪಿ ಮನ್ಪೊಡು ಅವೇ ಏನು 2K ಸ್ಪೆಷಲ್ ಒಂಜಿ 12ಗೆ ಮನ್ಪೊಡು ಅಂಚ ಪ್ಲ್ಯಾನ್ ಪಾಡೋನು ಏನು ಪಂಟ್ರಲ್ಲಿಗೆ ಬಟ್ ಏನ ಮಲ್ಲವೈ ಅಂಚ ಪೂರ ಪಂಡದು ಪೋಪುಂಡು ಅಂಚ ಬುಕ್ಕ ನೆಕ್ಸ್ಟ್ ಮಂತೊಂದು ಪೋಲಿ ಗೈಸ್ ನನ್ನ ವೀಡಿಯೋ ಮನ್ಪೇರ ಒಂಚೂರು ಬಂಗಾವ ಪಂಡು ಇನ್ನು ನಾನು ವೀಡಿಯೋ ಮನ್ಪನ ಬಟ್ 2K ಸ್ಪೆಷಲ್ ಮನ್ಪೊಡು ಏನು ಮಸ್ತ್ ಇಷ್ಟುಂಡು ಎಂಕ್ ಮಸ್ತ್ ಇಷ್ಟುಂಡು 2K ಸ್ಪೆಷಲ್ ಅದನ್ನು ಮನ್ಪೊಡು ಸ್ವೀಟ ಇಜನ ಅದನ್ನು ರೆಸಿಪಿ ಮನ್ಪೊಡು ಒಂದು ಬಟ್ ಈ ಒಂಜಿ ವೀಕ್ ಇಜನ ಇನ್ನಿ ಎಂಕ್ ಆಪುಜಿ ಮನ್ಪೆರಕ್ಕೆ ಸೊ ಏನು ನೆಕ್ಸ್ಟ್ ವೀಕ್ ಇಜ್ಜಿ ಐನ ನೆಕ್ಸ್ಟ್ ವೀಕ್ ಮನ್ಪೆ ಸೊ ದಯಪಂಡ ಐನ 3K ದಾಲ್ ಜಂಪ ಒಂದು 2K ಡಿಪ್ಪು ಸೊ ಐಕಾದ ನೆಕ್ಸ್ಟ್ ವೀಕ್ ಅತ್ತು ಐನ ನೆಕ್ಸ್ಟ್ ವೀಕ್ ಏನು ಮನ್ಪುನಲ್ಲ ಸೊ ಅಂಚ ಸೊ ಕುಡರ ಬಣ್ಣದಲ್ಲೇ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರ್ನ ಪ್ರೀತಿ ಸಹಕಾರ ಮಾತಲ್ಲ ಇಂಚನೆ ಕಂಟಿನ್ಯೂ ಇಪ್ಪಡು ಅರ್ಧಡು ಕೈ ಬುಡ್ಡಡ್ಚಿಯನ್ನ ಸೊ ನೆಕ್ಸ್ಟ್ ಇತ್ತೆ ಎನ್ನ ಲಾಗನ್ ಇತ್ತೆ ಸುರುಗು ತೊಗೊಂಡಿಪ್ಪುನಕ್ಲೆ ಇಪ್ಪೇರು ಪಂಡ ಈ ಲಾಗನ್ ಇತ್ತೆ ಫಸ್ಟ್ ಟೈಮ್ ತೊಗೊಂಡಿಪ್ಪುನಕ್ಲೆ ಇಪ್ಪೇರು ಸೊ ನಿಕ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಸಪೋರ್ಟ್ಲ ಮನ್ಪಲೆ ಅಂಚನೆ ಶೇರ್ ಮನ್ಪರಿತನ ಶೇರ್ಲ ಮನ್ಪೊಲಿ ಅಂಚೆ ಗೈಸ್ ಎಂಕಂತೂ ಮಸ್ತ್ ಖುಷಿ ಆಂದುಂಡು ಬಟ್ ಎಂಕ್ ದಾದ ಬೇಜಾರು ಪಂಡ ಯಾನ್ 2K ನಂದು ದುಂಬೆ ಎಕ್ಸ್ಪೆಕ್ಟ್ ಮಂತಿತ್ತೆ ದಾಯ್ ಪಂಡ ಯಾನ 1K ಆಯ್ನತ್ತು ಬೇಗ ಆದಿತ್ತನು ಪಂಡ ಕಮ್ಮಿ ಪಂಡತೆ ಕಟ್ಟು 35 ವಿಡಿಯೋಡೆ ಆದಿತ್ತನು ಬಟ್ 2K ಮಸ್ತ್ ಲೇಟ್ ಅಂಡು ಸೊ ಯಾನಿರ್ತೇನೆ ಅಂತ ಎನ್ನ ದಾನೆ ಸಬ್ಸ್ಕ್ರೈಬರ್ ಆಪುಜಿ ವ್ಯೂಸ್ ಅಂತ ಪೋಪುಜಿ ಸಬ್ಸ್ಕ್ರೈಬರ್ ಅನ್ಲ ಆವಡ್ ಅಂಚೆ ಅಂತ ಸೊ ಇನಿ ಆಂಡ್ ಮಲ್ಲೆಜ್ಜಿ ಲೇಟ್ ಅನ್ಲ ಮಲ್ಲೆಜ್ಜಿ 2K ಆಂಡತ ಒಂಜಿ ಖುಷಿ ಆವೊಂದುಂಡು ಅಂಚ 3Kಗೆ ವೆಯ್ಟ್ ಮಂತೊಂದುಲ್ಲೆ ಅಂಚ ಗೈಸ್ ಸಪೋರ್ಟ್ ಇಪ್ಪಡು ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಇನ್ನಿತ ಒಂಜಿ ಎಲ್ಲಿಯ ಲಾಗನ್ ಐಡಿಯಾಗನ್ ಮಂತೊಂದುಲ್ಲೆ ವಿಡಿಯೋ ಓಲಾಂಡ ನಿಕ್ಲಿಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಹೊಸತ್ತು ಚೆನ್ನಕ್ಲು ಏನ ಚಾನಲ್ ಓಲಾಂಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂಡಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ
ನನೊಂಜಿ ವಿಡಿಯೋ ದೊಟ್ಟುಗು ನಮ್ಮತಿಗುಗ ಆಡಿಯೋ ಮುಟ್ಟ ಟಿಕಿರುವ ಬಾಯ್.